ಮಂತರಿಲ್ಲ. ಸೊ ಏನು ಸ್ವಾತಿದಕ್ಕೆ ಏನೊಂದಿತ್ತೆ ಈ ಪಲ ಚಿಕನ್ ಫಿಶ್ ಮನ್ಪನ ಮೊದಲು ಬೀದಿದಾದ ಮನ್ಪೋರ ಅದು. ಸೊ ಅರಪ್ಪಗ ಟಪ್ಪ ಅದು ಕಾನ್ಫಿಡೆಂಟ್ ಅದು ನಾನು ಸ್ಟ್ರೀಟ್ ಸ್ಟೈಲ್ ಮಸಾಲೆ ಪುರಿ ಮನ್ಪೆ ಬಂದಿರು. The wind hums songs at the break of day, whispering pines, secrets untold. ಆರು ಸ್ಟ್ರೀಟ್ ಸ್ಟೈಲ್ ಮಸಾಲೆ ಪುರಿನೋ ಇಲ್ಲದೆ ಎಂಚ ಮಲ್ಪಿರುತ್ತೋ ಯಾನ್ ಏತ ವೀಡಿಯೋ ನಿಕ್ಲಿಗೆ ಡೀಟೇಲ್ ಆಗಿ ತೋಚೋದ್ಕೊಳ್ಬೇಡ. ಓಕೆ ನಮ್ಮ ಐತೆ ಮಸಾಲೆ ಪುರಿ ಮಲ್ಪರೆ ಸ್ಟಾರ್ಟ್ ಮಲ್ಪಗ. ಸೊ ಫಸ್ಟ್ ದಾದ ಮಲ್ಪೋರು ಸ್ವಾತಿ ನಮ್ಮೈತೆ ವಡೆ ಮಲ್ಪರೆ ಪಾಕ ಮಲ್ತದ ಈಗ ಓಕೆ ಹೊಲಿತೆ 1 ಕಪ್ ರವೆ ತೊಂದೆ ಅಂಟು ಬರ್ರೆ ಬೋಡದೆ ಅನ್ಪ ಮೈದಾ ಮಿಕ್ಸ್ ಮಂತೊಂದುಲ್ಲ 1 ಕಪ್ ರವೆ ತೊಂಡ ಅರ್ಧ ಕಪ್ ಮೈದಾ ಪಾಡ್ದೆ ಚೂರು ಎಣ್ಣೆ ಪಾಡೊಂದುಲ್ಲ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡೊಂದಿಲ್ಲ ನಾನೇನು ಮಿಕ್ಸ್ ಮಲ್ಪಗ ಸರಿ ಎಣ್ಣೆ ಮಿಕ್ಸ್ ಆಗುತ್ತೆ ಫಸ್ಟ್ ಸರಿ ಉಪ್ಪುಲ ಎಣ್ಣೆಲ್ಲ ಸರಿ ಮಿಕ್ಸ್ ಆಗೋದು ಗಟ್ಟಿ ಗಟ್ಟಿ ತಿಕ್ಕ ಪೂರ ಸರಿ ಮಿಕ್ಸ್ ಮಾಡ್ಕೊಂಡ ಪುಡಿ ಮಾಡ್ಕೊಂಡ ನನಕ್ಕೆ ಚೂರು ಚೂರೇ ನೀರು ಪಾಡ್ದು ಮಿಕ್ಸ್ ಮಾಡಿ ಒಂದು ಇಂಚ ಉಂಡೆ ಮಲ್ಪರ ಹಾಕ್ಲಕ್ಕ ನಮ್ಮ ಚಪಾತಿದ ಹಿಟ್ಟು ಮಲ್ತಿಲಕ್ಕನೆ ಲಾಯ್ಕ್ ತುಲೆ ಅಂಟು ಬೈದಂಡು ಒಂಜಿ ಕೊಂಚ ಬುಡೊಂದಿಜ್ಜಿ ರವ ಮೈದಾ ಪಾಡ್ ನಡೆದವರ ಬುಕಂದು ನೇನ ಇತ್ತ ಪಸ ಪಸೆ ಉಂಡು ನಾನು ಒಂಚೂರು ಅರ್ಧ ಗಂಟೆ ದೀದಾನಾಗ ಒಂದು ರವ ಸರಿ ನೀರ್ನು ಒಯ್ತೊಂಡು ಕುಡಲ ಗಟ್ಟಿ ಅಪ್ಪನ ಚಾನ್ಸಸ್ ಇಪ್ಪುಂಡು ಇತ್ತ ನಮ್ಮ ಈತೆಟ್ಟು ಅದಟ್ಟು ದೀಕನೇನು ಹಿಂಜನೆ ಒಂಜ ಅರ್ಧ ಗಂಟೆ ನಾಮನೇನು ದೀದು ಬುಡ್ಕ ನಾನು ನಮ್ಮ ಮಸಾಲ ಪುರಿಕೆ ಬೋರ್ಡ್ ಹಾಕಿದಂಚಿನ ಗ್ರೇವಿನ ರೆಡಿ ಮಾಡ್ತೊಂದ ನೆಟ್ಟು ಬಟಾಟೆ ತೊಂದೆ ಮಲ್ಲ ಮಲ್ಲ ಕಂಡೆ ರೆಡ್ ಕಂಡೆದೆ ತೊಂದೆ ಬೊಕ್ಕ ಬಟನಿ ಏನು 2 ಕಪ್ ದದ್ದೆ ತೊಂದೆ ನಿಕ್ಲಿಗೆ ಏತು ಬೋಡು 1 ಪೊಟೆಟೊ ಪಣ್ಣು 1 ಕಪ್ ಪಂಚಮೀನಿ ದೆತೊಂದಿ ನೆಕ್ ನಾನು ನೀರು ಪಾಡೋಂಗ ಗರಂ ಮಸಾಲ 1 ಸ್ಪೂನ್ ದತ್ತು ಗರಂ ಮಸಾಲ ಉಪ್ಪು ಪಾಡೊಂದು ಚೂರು ಮಂಜಲ್ದ ಪುಡಿ 1 ಸ್ಪೂನ್ ದತ್ತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನೇನನ್ನು ಮಿಕ್ಸ್ ಮಾಡ್ಕೊಂಡು నేను ಬೇಯರೆ ತಿಕ್ಕ ನನ್ನ 4-5 ವಿಸಿಲ್ ಆವಡು ಎಡ್ಡೆ ಬೇಯಿ ಓಡೊಂದು ಬುಕ್ಕ ನಮ್ಮೈನ ಸ್ಮ್ಯಾಶ್ ಮಲ್ಪರ ಕುಣ್ಣ ಜದ ಸರಿ ಬೇಯ್ತುಂಡ ಎಡ್ಡೆ ಬಿತ್ತ ಬೇಯ್ದು ರೆಡಿ ಆತಂಡೆ ಕೊಡದು ಸಕಾಲಕ್ಕೆ ದಿತ್ತುಂಡ
ಇತ್ತೆ ಮಲ್ಪ ಮಸಾಲ ಪುರಿಗೆ ಬೋರ್ಡ್ ಆಯ್ನ ಒಂಜಿ ಸ್ವೀಟ್ ಚಟ್ನಿ ರೆಡಿ ಮಲ್ತೊಂದುಲ್ಲೆರ್. ಏನು 1 ಸ್ಪೂನ್ ದತ್ತು ಜೀರಿಗೆ ಪಾಡೊಂದಿಲ್ಲ. ಅದಕ್ಕೆ ಎಣ್ಣೆದಾಲ ಪಾಡ್ದಿಜಿ ಅವನ್ನ ಡ್ರೈ ರೋಸ್ಟ್ ಮಾಡ್ತೀನಿ. ಜೊತೆ ಕೆಂಪ ಒಂದು ಬರ್ತದೆ. ಜೀರಿಗೆ ಬೆಚ್ಚಾಯಿನ ಪರಿಮಳ ಎಲ್ಲ ಬಂದಾಗ ಕಜ್ಜಿಪ್ಪದ ಪುಳಿ ಅನ್ನಕ್ಕೆ ನೀರು ಪಾಡ್ದು ಬುದುಲರ ಪಾಡ್ದಿದ್ದೆ ನೆನೆತನಕ್ಕೆ ಪಾಡ ನೆಕ್ಕೆ ನಾನು ಬೆಲ್ಲ ಪಾಡಂತ ಯಾಕೆ ಬೆಲ್ಲ ಪಾಡೊಂದಿಲ್ಲ. ಸ್ವೀಟ್ ಚಟ್ನಿ ಏನಿರ್ದವ್ರಕ್ಕೆ ನಮ್ಮ ಬೆಲ್ಲ ಪಾಡೋದು ಜೊತೆ ಬೆಚ್ಚಾನಾಗ ಬೆಲ್ಲ ಪೂರ ಕರಗುದು. ಕರಗದ ಐನಿರ್ದ ಬುಕ್ಕ ನಮ್ಮ ಅದಕ್ಕೆ ಕೆಲವು ಮಸಾಲೆನ ಪಾಡ್ರೆ ಉಂಟು. ಬೆಲ್ಲ ಪಾಡ್ನವು ಕರಗದು ನಾನಕ್ಕೆ ಒಂದು ಅರ್ಧ ಸ್ಪೂನ್ ದಾತು ಗರಂ ಮಸಾಲ ಪೌಡರ್ ಪಾಡೋದಿಲ್ಲ, ಅರ್ಧ ಸ್ಪೂನು ಚಿಲ್ಲಿ ಪೌಡರ್ ಪಾಡೋದಿಲ್ಲ, 1 ಸ್ಪೂನ್ ದಾತು ಪೆಪ್ಪರ್ ಪಾಡೋದಿಲ್ಲ. ಸರಿ ಮಿಕ್ಸ್ ಆಗೋದು. ಕೆಲವುದ ಕಜ್ಜಿಪದ ಪುಳಿ ಮಸ್ತ್ ಪುಳಿ ಇತ್ತು ಮಾಡ ಬೋರ್ಡಂಡ ಬೆಲ್ಲ ಚೂರು ಪಾಡೋನಲ್ಲಿ ಸರಿ ಕುದ್ದಿಡು. ನಾನು ನಮ್ಮ ಅರಪೆರೆ ಬುಡ್ಕ ನೇನ ಬುಕ್ಕ ಗ್ರೈಂಡ್ ಮಲ್ಪರೆ ಉಂಟು ಒಂದು ಚೌಡಿಯ ಮಾಡಿದ್ದೆ ಇದಕ್ಕೆ ಅರತದಂಡು ನಾನು ನಮ್ಮನೆ ಒಂಚೂರು ಗ್ರೈಂಡ್ ಮಂತೊಂದು ಬರ್ಕ. ನಾವೈತೆ ಗ್ರೀನ್ ಚಟ್ನಿಗೆ ಸ್ವಲ್ಪ ಶುಂಠಿ ಕಾಯಿ ಮುಂಚಿ ರಡ್ಡದೆ ತಂದಿನಿ. ಬುಕೊಂಜಿಗೆ ತಂದು ಶುಂಠಿ ಬುಕನಕ್ಕೆ ಪುದೀನ. ನಾನು ಪುದೀನ ಒಂತ ಕಮ್ಮಿ ಪಾಡೋಡು, ಕೊತ್ತಂಬರಿ ಸೊಪ್ಪು ಜಾಸ್ತಿ ಪಾಡ್ನಿ. నేను ನಮ್ಮ ಚೂರು ಇಂಚನೆ ಡ್ರೈ ಆದ ಕಡೆಕ ಚೂರು ನೀರು ಪಾಡ್ದ, ಚೂರು ಉಪ್ಪು ಪಾಡೋದಿಲ್ಲ. ನಮ್ಮ ಗ್ರೀನ್ ಚಟ್ನಿ ರೆಡಿ ಆತಂದು ಚೂರು ಹೊಡಿತನ ಮಿಕ್ಸಿ ಜಾರ್ ತೆಕ್ಕದು ನೀರು ಪಾಡ್ಲೆ. ಮಿಕ್ಸ್ ಮಾಡ್ತು ಅರ್ಧ ಗಂಟೆ ಅಂಡ್ ನಾನೇನು ಚಪಾತಿದಲ್ಲ ಲಾಟದು ಐನ ಒಡೆದು ಮಲ್ಕ ಏನೈತೆ ಮೈದಾದ ಪೌಡ್ರ್ ಪಾಡ್ದು ನಮ್ಮ ಲಾಟದ నేను ನಮ್ಮ ಮಲ್ಲಿಗೆ ಲಾಟಂಗ ಇವಾಗ ನಂಗೆ ಹೊರಟ್ಟೆ ಹಾಕೊಂಡು ಮತ್ತೆ ಮಸಾಲ ಪುರಿತು ಮಲ್ಪ ನಿರ್ದವರ నేను ಇಂಥ ಹೋಲ್ ಮಲ್ಪಗ ನೆಟ್ಟ ಈ ಸ್ಪೂನೋಡು ಕಂಡ ಒಂದು ಎಣ್ಣೆಗೆ ಪಾರ್ದನಾಗ ಉಬ್ಬುನ ಬುರ್ಚಿ ಬಂದು ನಾನು ಹಿಂಚಿನ ಒಂಜಿ ರೌಂಡ್ ಶೇಪ್ದ ಕ್ಯಾಪ್ ದ ನೈಟ್ ನಮ್ಮತ್ತೆ ಕಟ್ ಮಂತ ಒಂದು ಬರ್ಕ ನಮ್ಮತ್ತೆ ಎಣ್ಣೆ ಕಾಯರದೀತ ಎಣ್ಣೆ ಕಾಯೊಂದು ಬರ್ತದೆ. ನಮ್ಮತ್ತೆ ಫಸ್ಟ್ ಒಂಜಿ ಪಾರ್ ತೂಕ ಎಣ್ಣೆ ಎಡ್ಡೆ ಕಾಯೋಡು ಇದು ಕಲರ್ ಚೇಂಜ್ ಆಯ್ನ ನಮ್ಮ ನೀನು ಫ್ರೈ ಮಾಡ್ಕೊಂಡು
ಇದಕ್ಕೆ ಚೂರು ಉಪ್ಪುದಿನಿ ಇದಕ್ಕೆ ಪಾನಿಪುರಿ ಕಾಂಡ ನಮ್ಮೈತೆ ಹೋಲ್ ಮಲ್ತಿದ್ದ ಮಸ್ತ್ ಉಪ್ಪುದು ಬರ್ಪುಂಡವು ಇದೆಲ್ಲ ಈಟಡ್ ಉಪ್ಪುದು ಬೈತುಂಡು ಇದೆಟ್ಟೆ ಫ್ರೈ ಆವಾಡು ಈ ರೀತಿ ಕಲರ್ ಬತ್ತಂಡ ಎಡ್ಡೆ ಫ್ರೈ ಆನಂದ್ ಲೆಕ್ಕ ದೊಡ್ಡ ಕ್ರಿಸ್ಪಿ ಅದು ಬೈದುಂಡು ನನ್ನಮ್ಮ ಮಾಡ್ತಿದ್ರು ಅಂತೀರ ಬಟಾಟೆ ಎಲ್ಲ ಬಟನಿದ ಸಪೂರದ ಸೇವು ಕನದ ನೀನು ಇದನ್ನು ತಿನ್ಸಿರ್ತಿ ಬೆಕ್ಕದ ಸೇವು ಜಾಸ್ತಿ ಬಡಿತನ ಮಾಡೋಣಲ್ಲಿ ನಿಕ್ ಗ್ರೀನ್ ಚಟ್ನಿ ಪಾಡಂಗ ಖಾರ ಬೋಡಿತ್ತನ ಜಾಸ್ತಿ ಪಾಡೋಣ ಮಾಡು ಖಾರ ಕಮ್ಮಿ ಬೋಡಿತ್ತನ ಅಂತ ಪಾಡೋಣ ಸ್ವೀಟ್ ಜಾಸ್ತಿ ಬೋಡಿತ್ತನ ಜಾಸ್ತಿ ಪಾಡೋಣ ಕಮ್ಮಿ ಬೋಡಿತ್ತನ ಕಮ್ಮಿ ಪಾಡೋಣ ನೀರುಳ್ಳಿ ಮೇಲ್ಗೆ ಬಿರ್ಕೊಂಡ ಬೋಡಿತ್ತನ ಆ ಬಾಜಿಗೆ ನೀರುಳ್ಳಿನ ಮಿಕ್ಸ್ ಮಂತ್ ಬಿಡ್ನಲ್ಲ ಹಾಕೊಂಡು ಮುಲ್ಪೈತೆ ಟೊಮೆಟೊ ಚೂರು ಬಿರ್ಕೊಂಡ ಚೂರು ಕೊತ್ತಂಬರಿ ಸೊಪ್ಪು ಮೇಲ್ಗೆ ಇಟ್ಕೊಂಡೆ ಯಾವ ನಮ್ಮ ಮಸಾಲಾ ಪುಡಿ ರೆಡಿ ಆತಂಡು